ಅರೆ ಅದೇ ಅರೆ ಅದೇ. ಅತ್ತತ್ತು. ಕುಲ್ಲೆ ಏನ್ ಪೋಲ್ ಬರ್ಪೆ? ಇಜ್ಜಿ ಜಿ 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 ಜಿ, ಬೊಡ್ಚಿ ಬೊಡ್ಚಿ ಬೊಡ್ಚಿ, ಸುರುತು ಸುರುಪ್ತ ಸರ್ತಿ ಮೂಲ್ ಬರ್ಪಿನಿ, ಬೊಡ್ಚಿ. ಅಂಜುಲ್ ಪೋರೆ ಕುಲ್ಲೆತೆ. ಯಾನು ಅಮ್ಮೆರ್. ಅಮ್ಮೆ ರೆಂಡರ ಅಂಜುಲ್ ಅತ್ತೆ ಕುಲ್ಲೆ. ಪೊಪ್ಪ ಇರ್ ಕುಲ್ಲೆ. ಇಜ್ಜಿ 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 ಮಗ, ಇಜ್ಜಿ ಮಗ, ಬೊಡ್ಚಿ ಬೊಡ್ಚಿ ಬೊಡ್ಚಿ, ಬರ್ಪೆ ಬರ್ಪೆ ಬರ್ಪೆ. ದಾಲ ಯಾನ್ ಕುಲ್ಲುವೆ, ಯಾನ್ ದೂರ ಹೊಡ್ದು ತೂಪೆ. ಇಜ್ಜಿ ಇಜ್ಜಿ, ಜೆಂಟ್ಸ್ ಲೈ ಪೋರೆ ಕುಲ್ಲೆತೆ. ಅತ್ತು ಅಂಚ ಜವನೇರ್ ಪುರ ಪೂಲೈ ಬರ್ರ ಇಜ್ಜಿಗೆ ಅತ್ ಯಾನ್ ಇಲ್ಲದೆ ಆಯ್ತಾ? ಪರಬೆರ್ಲ ಬರೆ. ಏ ಏ, ಪೋರ ಇಜ್ಜತ. ಇಜ್ಜಿ ಇಜ್ಜಿ. ಪೋ ಮಗ ಪೋ. ಕುಲ್ಲಲೆ ಪೋಪ. ಪೋ ಪೋ ಪೋ, ಬೇಗಲ್ಲ. ಹಾ, ಐನ್ 10 ನಿಮಿಷ ಆಪಣತ, ಬೇಗ ಬೇಗಲ್ಲ, ಜಾಗ್ರತೆ. ಹಾ ಹಾ, ದಾಲ ಪಾತೆರ್ರೆ ಬೋಡ್ಚಿ. ಹಾ. ನೀರ್ಲ ಪೋಡ್ಗೆ. ಓ, ಪೋಡಿಗೆ ನಾನು. Thank you, thank you. ನಾನು ಈ ಫಸ್ಟ್ ಬ್ಯೂಟಿ ಪಾರ್ಲರ್ ಬರ್ಪುನಿ ಅವ್ವೆ ಕುರೆತಾಲ ಉಂಡು ಪೋಪೆ ಅಂದು. ಮೆಲ್ಲ ಮನ್ಪುಲೆ. ನಿಂಗ ನಗವು ದೊಂಡೆ ಪೋಪುನತ ಒಂತ ಜಾಗ್ರತೆ ಇಂದ ಸರಿ ಅಂಚುತುಲ ಅಂಚುತುಲ ದಾಲ ಆಪುಜಿ. ಮೆಲ್ಲ ಮನ್ಪುಲೆ. ಓ. ಮೆಲ್ಲ ಮನ್ಪುಲೆ, ಇರ್ ಪಾರ್ಲದಾರತ್ ಇರ್ ದಾದ ಮನ್ಪುನಿ? ఒక ಆಯ್ತ ಕುಲ ಇಟೇಟು ಏತು ಉಂಡಿ ಏತು. ಮೆಲ್ಲ ಜಪ್ಪುಲೆ. ಹಾಂ ಯಪ್ಪ, ಇಟ್ಲೆ ಸನ್ನಿ ನೀರಿನ ಕಿಟೆ ಬರ್ಪುನಿ ಐನ್ ಇಲ್ಲಾಲೆ ದೆಪ್ಪೋಲಿ ಅವ್ವ. ಮುಖ ಒಂದು ದಾಯಿಪುನ ಪಾರ್ಲರ್ ಮುಲು. ಓ, ವೆಂಕಲ ಕರ್ಮವು ಉಗುರು ಈತಿ ಈತ್ ಮದ್ದೀಯರ ಬಲ್ಲಿ ಶೇಪ್ ಕಟ್ ಮಲ್ಪೊಡೆ ಅಪ್ಪಲ ಅವ. ಶೇಪ್ ಕೊಡ್ಲ, ಶೋ ಕೊಡ್ಲ. ಓ, ನಿನ್ನ ಶೇಪುಗೆ ಯಾವುಂಡು ಪಣ್ಯ ಅವ. ನಮಸ್ಕಾರ ಮಗಲ್. ಹೀ ಸರಿ. ಮಗಲ್. ಮಗಲ ಅವಡ. ಫೈನಲ್ ಇಯರ್ ಬಿ ಕಾಮ್. ಏರ್ಲ ಅವಡ, ಎಂಕ ಅಗತ್ಯ ಇಜ್ಜವು ಮಾತ ಇರೇನು ಏರ್ ಉಲ ಏರ್ ಗುಡ್ನಿ ಏರ್ ಥರ್ಡ್ ಕ್ಲಾಸ್ ತಕ್ಲಿ ಮತ್ತೆ ದಾಯ ಉಲೈ ಬಿಡ್ಪುನಿ. ಫಸ್ಟ್ ಹಲೋ. ಅತಿ ಮೇಡಮ್, ಫಸ್ಟ್ ಟೈಮ್ ಮಗಲ್ನ ಪಂಡ ಮಗಲ್ ಏನನ್ ಬುಡ್ದು ಓಲ್ಲ ಪೋಪುಜಿ ಅಲ್ಲ. ಓ. ನೀ ಫಸ್ಟ್ ಟೈಮ್ ಇಂಚಿನ ಒಂಜಿ ಪಾರ್ಲರ್ಗೆ ಬತ್ತೀನಿ. ಎಲ್ಲ ಯಾನ್ ಮುಲ್ಪನೆ ಅಂತೀವಿ, ದಾಲ ಮಲ್ಪುಜಿ ಅಂತ ತೂಪೆ ಮಾತ್ರ. ಮುಲ್ಲತ್ತೆ ಮುಲ್ಪ ಮುಂತರ್ ಬಲ್ಲೆ ಶೇ ಪದೇ ಬಲೆ ಎಲ್ಲ ಮದ್ಮೆ ಅದು ಮುಲ್ಲ ಕಂಡನೆ ಪೊಣ್ಣ ಗೀರ್ಲ ಪೋಪರ ಅಕ್ಲ ಬೆಡ್ರೂಮ್ ಉಡು ಇರ್ಲ ಜೊತನ್ ವರ. ಅಂಚ ಅತ್ತು ಅಂಚ ಅತ್ತು. ಪಟ್ಟ ಪತ್ತರ ಬಲ್ಲಿ. ಓಲೆ ಪೊಪ್ಪ, ಯಾನ್ ಇಪ್ಪೆ ಮೂಲು. ಎಂಚಿ ಅಮ್ಮೆಯ ನಿನ್ನ ಬೇತೆ ಇರ್ಲ ಅಮ್ಮೆ ತಿಕ್ಕಿಜೇರ ಇದು ಎಂಚಿ ಅಮ್ಮೆ ಪುಣ ಪೊಲೆ ಪಿದೆ ಪೊಲೆ ಏ ಪಿದೆ ಪೋಯ ಪೋಯ ಇಂಚಿನ ಪನ್. ಇರ್ ಪೋಲೆ ಪೊಪ್ಪ ಪಿದೆ. ಅತಿ ಯಾನ್ ದಾಲ ಉಪದ್ರ ಮಲ್ಪುಜಿ, ಯಾನ್ ಖಾಲಿ ತೂಪೆ ಮಾತ್ರ, ತೂಪೆ ತೂಪೆ. ತೂಪು ನಿಂಚಿನ ಆಟನೊಂದು. ಚೂರು ಮೆಲ್ಲ ಅವು ಅವು ಪಂಡ ಚೂರು ಅವು ಉಗುರುಗೆ ಪುನಗ ಐತ ಮಾಸಾಗ ತಾಗರೆ ಬಲ್ಲಿ ಅವು ಕೈ ತಬ್ಬಿರಲಿ. ಏನೇ ಪೂಜೆ? ಇಜ್ಜಿ. ಈ ಪೊಂಬೇರ ಪಿದೆ ಏ ಏರಿಂದು ಜನ ಏ ಏರ್ಲಿ ಇದ್ದೀರ ಅಲ್ಪ ಗೇಟೆ. ಅತ್ ಈರು ಲೆತ್ತಿನಿ ಮಂಡೇರಿ ಎಂಕ್. ಏ ಇನ್ನಂದ ಇರ್ಲಿ ಪುಣಿ ಮರ್ಲ ಎಂಕ್ ಎಂಕ್ಲಾಲ್ ತಾರೆ ನನ್ಗೇನು ಪೂಜೇರಿ ಮಗ ನೀ ನನ್ಗೇನು ಪೇರೆ. ಮಸ್ತ್ ವರ್ಷದ ಸರ್ವಿಸ್ ಉಂಡು ಇರೇ ಗತಿ. ಓ. ಇರೇಕ್ ಮಸ್ತ್ ವರ್ಷದ ಸರ್ವಿಸ್ ಉಂಡು ಅವನದು. ಸರ್ವಿಸ್ ಉಂಡು ಇದು. ತೂನ ಗೊತ್ತಾಪುಂಡು. ಇನ್ನು ಮಾತ್ರ ಮೂಲ ಮಾತ್ರ ಎತ್ತು ಕಲ್ತೀನಿ. ಹಾ. ಪಿದ ಯು ಕೆ ಮತ್ತು ಓದು ಕಲ್ತು ಬೈದೀನಿ. ಯು ಕೆ ಕಲ್ದಾರ? ಮಗ ನೇನು ಕಲ್ಪರೆ ಒಟ್ರಾಸೆ ಅತ್ತೆ. ಅತಿಯೇ ನೆಕ್ಕಿತ್ತೆ ಚಾರ್ಜ್ ಏತಾವು ಉಂದಿ ಏತಾವು ಕಾಸು ಏತಾವು ಇರು ಬಿದೈ ರೋಡ್ ಕಲ್ಜಿನ ಕಲ್ನ ಸ್ವಲ್ಪ ಕಾಸು. ಹೆಚ್ಚು ಇಜ್ಜಿ ಕಾಲು 2 ರೂಪಾಯಿ ಅವು ಎಂಟ್ರಿ ಫೀಸ್ ಮಾತ್ರ ಉಲೈ ಬತ್ತಿ ಬಕ್ಕ ಅವು ಎಂಕಲ್ ಬಲ್ಲೆಕ. ಎಂಟ್ರಿ ಫೀಸ್ ಬಂಡ ಒಂದು ಇಂಚಿನ ಡ್ಯಾನ್ಸ್ ಬಾರ. ಅವು ಮತ್ತೆ ಎಂಟ್ರಿ ಅವು ಬಡ್ಚಿ ಬೊಕ ಏತೆ ಅಮೌಂಟ್ ಒಂದು ಅಲ್ಪ ಬಿದೆ ಬಂಡಿದ್ದೀರಾ. ಇಜ್ಜಿ ದಾಲ ಬಂತು ಅವಳು. ಅಯ್ಯೋ, ಅವ್ವೆ ಇಂಚಿನಕ್ಲು ಪೂರ ಉಲೈ ಬರ್ಪುನಿ ಮುಲ್ಪ ಇಂಚಿನ ಅಂದ್ಕೇಂಡ ಐಕೈಕ್ ಚಾರ್ಜಸ್ ಉಂಡು. ಹಾ. ಮುಲ್ತುರ್ದು ಪಿದೆ ಪೋನ 25,000 ಟೈರ್ಲೆ ಅವು. ಯಪ್ಪ. ಬೊಕ. ಹೊಡ್ಚಿದೆ ಪೋಯಿ ನಮ್ಮ ಏನಾಡು ಇಂಚಿ ಮಾರೈತೆ ಆತು. ಇತ್ತೆ ಇತ್ತೆ ಮುಟ್ಟಿನೇ ಉಂಡತ್ತ ನೆಕ್ಕ 500 ತಚ್ ರೂಪಾಯಿ ಆದಾಂಡ್. ಈ ಬಲೆ ಬಲೆ ನಮ್ಮ ಬರಿಟ್ಟು ಪೋಯಿ ಬೇತೆ ಒಲ್ಲ ಇತ್ತು. ದಾಲ ಆಪುಜಿ ಪೊಪ್ಪ, ಉಂತುಲೆ ಇರ್ ಚೂರು ಪೊರ್ತು. ನಿಖಲ್ ನಟ್ಟು ನಕ್ಲ ಬೊಕ ಆ ಜನ ದಾನ ಅಂಚ. ಬೊಕ್ಕ ಮೂಲ ಬಂಡೇರು ಖಾಲಿ ಕೊಡ್ಂಜೋಲ್ನ ಮಾತ್ರ ಆಗೈತೆ ಮುಲ್ಪ. ಓ. ಒಂದು ಕೊಡ್ಂಜೋಲೇಕ್ ಮಾತ್ರ ಆಗೈತ. ಬ್ಯೂಟಿ ಪಾರ್ಲರ್ ಉಪ್ಪುನೆ ಹೆಚ್ಚ ಲೇಡೀಸ್ಗೆ. ಹೂಪುಡು ಸೆಕ್ಸ್ ಯುನಿಸೆಕ್ಸ್ ಅವು ಯುನಿಸೆಕ್ಸ್. ಬೇತೆ. ಹಾ. ಐನೆಕ್ ಕಂಪೇರ್ ಮಲ್ಪೊಚ್ಚಿ. ಹಾ ಹಾ. ಇಡಿಯಟ್ಸ್. ಓ. ಏನ್ ಇಡೇಟ್ ಕುರೆ ಉಂಡು ಒಂದ್ ಬನ್ನಿ. ಓ, ಇಡೇಟ್. ಬಾರಿ. ಇಂದು ಇರ್ನ ಕುಜಲ ಗಿಂಜಿನ ಬಿಯರ್ ವಾಡುವಾರ ಇರು ಬಾರಿ ನೈಸ್ ಉಂಡಿ ಅವು. ಅತ್ತು ಎಂಗ್ಲ ಕೀಸುಲಿ ಬಾರ್ದು. ಅತ್ ಅತ್ ಬಿಯರ್ ಬಾಂಡ ಬಾರಿ ನೈಸ್ ಆಪುಣಿ ಅತ್ತ ಏನ ಬುಡಿದಿ ಪಣ್ಪುಡಿ ಇಲ್ಲಾಡು. ಅಂದ. ಹಾ. ಇರ್ನ ಬಡಿದು ಆಟ್ ಪಾಡ್ ನೋಡು. ಆಟತ್ತ ಅವು ಕುಜಲ್ಗ್ ಬಿಯರ್ ಬಾಡ್ದು ತೆತ್ತಿ ಬಾಡ್ದು ಬೊಕ್ಕ ಅವು ಒಂದು ಹೆಂಚಿನ ಮಣ್ಪೆರೆ ಯೋಗ. ಕತ್ತಿ ಪಾಡ್ದು ಅಂತ ಮುಂಚಿ ಪಾಡ್ದು ಬೊಕ ಐಕೊಂತ ಖಾರದ ಪೊಡಿ ಪಾಡ್ದು ಉಂದು ಅತ್ತ ಆಮ್ಲೆಟ್ ಅತ್ತ. ಅಚ್ಚ ಅಂಚ ಅತ್ತು ಕುಜಲ್ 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 ಇಂಚ ಈತು ಎಡ್ಡೆ ನೈಸ್ ಅವರೆ. ಐನು ಮಾತ ಯಾನ್ ಮೂಲ ಪಂಡೆಂದಾಂಡ ನೆತ್ತ ಪೇಮೆಂಟ್ ಏರು ಕೊರ್ಪುಣಿ ಅಂದೆ ಐಕಂದೆ ಬೇತೆ ಬೇತೆ ಉಂಡು ರೂಲ್ಸ್. ಹೇರ್ ಸ್ಟೈಲ್ ಆವಡುಂದಾಂಡ ಬೇತೆನೆ ಉಂಡು. ಪೊರ್ಲುಲ್ಲಲು. ಏರು? ಎನ್ನ ಮಗಲು. ಅವು ಮಾತೆರೆಗಳ ಅಂಚನೆ, ಅಕ್ಲ ಅಕ್ಲ ಜೋಕ್ಲು ಅಕ್ಲ ಇಕ್ಲೆ ಪೊರ್ಲು. ಒಂದು ಏತು ಪೊರ್ಲು ಅಂತ ಎಂಕು ಗೊತ್ತಾಯ್ತ? ಒಂದು ಕೋಲು ಮುಖ, ನಿಜವಾದ ರೌಂಡ್ ಮುಖ ಅಂಡ ಪೊರ್ಲು. ಒಂದು ಕೋಲು ಮುಖ ಇಂಚ ವಾತ ಪೊರ್ಲು ಉಂದತ್ತು. ಪಾತೆರ್ ನಂಚೆನೆ ಅವು ಬೇಜಾರಲ್ಲಿ ಪೊಡ್ಚಿ. ಇಪ್ಪಡ್ವೆ. I ಕೊಂಚೂರು ಅಂಚೆನೆ ಪಾತೆರ್ ಪಾತೆರ್ ಅತ್. ಈರ್ನ ಈ ಮೋನೆ ಈತ್ ಬೊಲ್ದು ಬೊಲ್ದು ಉಂಡತ, ಅವು ಎಂಚೆ ಮೇಕಪ್ ಮಲ್ಪುವಾರ ಇರು? ಓ. ಈರು ಮೇಕಪ್ ಮಲ್ಪುವಾರ? ಎಂಕ್ ಮೇಕಪ್ ಮಲ್ತನೆ ಕಾಸೇರಿ ಅನ್ನ ಅಮ್ಮೆ ಕೊಡಲ್ಲ ಅಂದೆ. ಬೊಕ್ಕ ಈರೆಗ್ ಏರ್ ಮೇಕಪ್ ಮಲ್ಪುನು? ಎಂಕ್ಲೆ ಮೇಕಪ್ ದಾಲೆ, ಎಂಕ್ಲೆ ಪೋ ಇಂಚನೆ. ఉందా? ಎಂಕ್ಲೆ ಇಂದು ವರ್ಕ್ ಡುಪ್ಪುನತ ಒರಿತಿ ನೆನ್ನೊಂತ ಮುಟ್ಟ ಒಂದುಪ್ಪು, ಅವು ಕಲೆಕ್ಟ್ ಆಪು. ಅತಿ ಎನ್ನ ಫುಲ್ ಕಪ್ಪುಂಡು ಮೋನೆ. ನಾನು ಕೆಂಡೆ ಒಂಜಿ ಓ ಒಂಜಿ ಕ್ರೀಮ್ ಬೈದನಿ ಆತ, ಅವೇನು ಪಾಂಡ ಒಂಜಿ ತಿಂಗಳು ನೀರು ನಂಚನೆ ಆಪುಂಡಿಗೆ. ನಿಕ್ಲೆ ಇಲ್ಲ ಇಲ್ಲ ದಿಕ್ಕೆಲ್ ತೂಪಾಡ್ಜಾರ. They. ಐಟ್ ಬೊನ್ನೆ ಉಂಡು ತೈನ್ ತೊಡೆಪುಲಿ. ನೇನ್ ಇತ್ತ ಕಲ್ಪರೆ ಸ್ಟಾರ್ಟ್ ಮಲ್ದಿರತಿ. ಎಲ್ಲೆಲ್ಲಿ ಬೇಲೆ ದಕ್ಕಲತ್ತು, ಮಲ್ಲ ಮಲ್ಲ ಬೇಲೆ ದಕ್ಕಲಿ. ಮುಲ್ ಇರು ಏರ್ ಕಲ್ಪ. ದಾಕಿಂದಿಗೆ ಓಣತ್ತೆ ಅಕ್ಲಿ ತಾಲ ಏರ್ನೆಲ್ಲ ಮಂಡೆ ಬೆಚ್ಚತ್ತೆ ಅಕ್ಲಿಗೆ. ಅದು ಮೂಲ ಏರ್ ಕಲ್ಪವನು? ಏರು ಮೇಡಮ್ ಉಳ್ಳೇರು. ಆರು ಕಲ್ಪ ಇರ. ಕಾಯ್ಕ. ಅರೇನು ಹೊರತು ಓಡಿ ಇಂಕ್. ಏರಿ? ಮೇಡಮ್. ಅರೆ ತೂ ಹೆಣ್ಣು ಹಿರಿಯಗ್ ಬಕ್ಕ ಕರೆಕ್ಟ್ ಆಪು. ತೂ ಓಡುವರ ಈರು ಎಕ್ಕಡ ದಿಂಜಿ ಪುಗಾರ್ ఉంದುల్లారు. ಅತ್ತ ಎಂಜಿನೇಕ್. ಅಂಚ ಈರು ಎಕ್ಕಡ ದಿಂಜಿ ಪುಗಾರ್ ఉంದುల్లారు ಅರೆ నుంచి. ಬ್ರಹ್ಮಣ್ಣ ಎಂಕ್ಲು ಮೇಡಮ್ ಎಂಕ್ಲು ಪೂತ ಪುಗಾರ್ ಬನಿ ಯಾನ್ ಮಾತ್ರ ಪಿದ ಇತ್ತಿನ ಅಕ್ಲು ಸಮೇತ. ಅತಿ ಈ ಜೋಕುಲ್ ಪೂರ ಕಲ್ಪು ಆತ, ಅಗಲಿ ಬೊಕ್ಕ ಸರ್ಟಿಫಿಕೇಟ್ ಪೂರ ಕೊರ್ಪೇರಾ? ಸರ್ಟಿಫಿಕೇಟ್ ಪೂರಲ್ಲ ಉಂಡು. ಓ, ಕೊರ್ಪೇರಾ? ಸರ್ಟಿಫಿಕೇಟ್ ಕೊರೋಡೊಂದಿಜ್ಜಿ ಹೌದಾ? ಉಂಗಿಲ ಪಾಡ್ತೀನಿ. ಮೆಲ್ಲ ಮೆಲ್ಲ. ಬಂಗಾರ ತಾನ. ಹಾ ಅಂದ ಮೆಲ್ಲ ಮೆಲ್ಲ ಮೆಲ್ಲ. ಹೌದಲ್ಲ, ಜವಾಲ್ ಪಪ್ಪು ಐನು ಮತ್ತ ಪಾಡ್ರೆ ಬಲ್ಲಿ ನಿಜವಾದ. ಪಾರ್ಲರ್ ಬಣ್ಣ ಇಂದ ಎಂಕ್ಲೆಗ್ ಮತ್ತೆ ಇಜ್ಜ ಎಂಕ್ಲ ತನ್ನ ನಟು ನಕ್ಲ ಎಂಕ್ಲ ಪಾಡೊಂದು ಬರ್ಪುಜ ದಯನ್ಗೆ ಮೂಲು ಒಂಚೂರು ಅಂಚಿಂಚ ಅಂಡ ಬೊಕ್ಕ ದಾಯ್ತ ಅನ್ಪುಂಡು. ಈ ಗೋಡೆ ನಟ್ಟು ನಕುಲ್ಲ ಪಾಡುವೆರ್ ಅವು ಬುಡ್ಕ ಅತ್ತೆ. ಒಂಚ. ಬೊಕ್ಕ ಇಂಚಿನ ಬರ ಮಲ್ಪರ ಉಂಡಿತ್ತೆ ನೆಟ್. ನನೈತೆ. ಉಗುರು ಉಗುರು ಮಲ್ಲದಿ ವರ ಉಂಡ, ಉಗುರು ಉಗುರು. ಉಗುರು ಕೆಲವರು ಅಕ್ಲೇ ಬೋರ್ಡ್ ಐತಿ ಲೆಕ್ಕ, ಎಂಕ್ಲು ಬೋರ್ಡ್ ಲೆಕ್ಕ ಅತ್ತೆ. ಬುಡ್ಚಿ ಮಲ್ಲ. ಕೆಲವರು ಕೊಂಬವರು ಇಂಚ ದೀಪೇರು. ಓ ಈರ್. ಪಾಯಿಂಟ್ ಮತ್ತ ಕೆಲವರು ಮುಲ್ಪ ದುಮ್ಮು ಮತ್ತ ಇಂಚ ಅಂದಕೆಂಡ ಬೀಡಿದ ನಕ್ಕುತ್ತೇರೆ ಮತ್ತ ಉದ್ದ ದೀವೊಂದು. ಇರ್ನದಾಲ ಇಜ್ಜತಿ. ಹಾ. ಇರ್ನದಾಲ ಇಜ್ಜಿ. ಎಂಕಲ್ ದೀಪುಜ. ಒಂದು ನಿಕಲೆಕ್ ಈ ಮದ್ಮೆದ ಸೀಸನ್ ಪೂರ ಎಡ್ಡೆ ಕಾಸು ಮಲ್ಪ ರವಣ ದತ್ತೆ ನಿಕುಲ, ಏಪ್ರಿಲ್ ಮೇ ಡಿಸೆಂಬರ್ ನವೆಂಬರ್ ಅತೆ. ಅವ ಎಂಕ್ಲ ಸೀಸನ್ ವರ್ಕ್ ಅತಿ. ಸೀಸನ್ ವರ್ಕ್ ವರ್ಕ್ ಮಲ್ಪೊಡಿ ಅಪ್ಪಲ ನಮಗಿತ್ತ ಆಟಿದ ಟೈಮ್ ಡ್ಯಾನ್ ಪಂಡಿಗೆ ಅಪ್ಪಗ ವಾ ಫಂಕ್ಷನ್ ಲಾಪುಜಿ ಒಯ್ಕ್ಲೆ ಎಂಕ್ಲೆ ಪೋಯರಪ್ಪುಜಿ. ಸೀಸನ್ ಬತ್ತಿ ಬತ್ತಿ ಸ್ಟಾರ್ಟ್ ಮದ್ಮೆದ ಸೀಸನ್ ಅಂತ ಅಂಡ ಎಂಕಲ್ 2 ಗಂಟೆ 3 ಗಂಟೆ ರಾತ್ರಿ ಎಂಕಲ್ ಪೋಡು ಅಕ್ಲ ಇಲ್ಲಡೆ. 2 ಗಂಟೆಗ? ಬೊಕ್ಕ ಕೆಲವರು ಮಾತ್ರ ಬ್ಯೂಟಿ ಪಾರ್ಲರ್ ತೊಂಬರ್ಪೇರು, ಕೆಲವರು ನಮ್ಮ ಅಡೆಗೆ ಪೋಡು. ಅವಲ ಎಂಕ್ಲ ಅಡೆ ಪೋನಾಗ ಏತೋ ಮುರ್ಚಾಂದಿನಕ್ಲು ಮತ್ತೆ ಎಂಕ್ಲೆ ಫಾಲೋ ಮಲ್ತೊಂದು ಬೈದಿನಿ, ಏತೋ ಟಿಕೆಟ್ ಉಂಡು. ಅತಿ ಆತು 2 ಗಂಟೆ ಇದಾಯ ಹೋಗಿ ನೀಂಚಿನಿ ಆತು ಬೇಗ. ಬೊಕ್ಕ ಬ್ಯೂಟಿ ಪಾರ್ಲರ್ ಬ್ಯೂಟಿ ಮಲ್ಪೆರಿಜ್ಜ ಆತು ಪೊರ್ತು ವರ್ಕ್ ಉಂಡು. ಖಾಲಿ ಮದ್ಮಲೆಗ್? ಬೊಕ್ಕ ಇಡೀ ಹೇರ್ ಸ್ಟೈಲ್ ಬೇತೆ, ಐಬ್ರೋ ಬೇತೆ, ಲಿಪ್ಸ್ ಬೇತೆ, ಬೇತೆ ಬೇತೆ ವರ್ಕ್ ಉಂಡಿ. ಒಂಜೇ ಜನ ಮಲ್ಪುನ? ಏರು? ಈರು ಮಾತ್ರ? ಎಂಕ್ಲ ಅಡ್ಡಿ ಜನ ಬರ್ಪ. 2 ಜನ ಒಪ್ಪ. ಹೊರ ಮೇಡಮ್ ಬರ್ಪೇರು ಹೊರ. ಮೇನ್ ಮತ್ತೆ ಮದ್ಮೆತ್ತನ ಮೇಡಮ್ ಪೋಪೇರು. ಮಲ್ಲ ಕಲ್ನ. ಅಂದಪ್ಪ ಮಲ್ಲ ನೆಕ್ಕತ್ತಿ. ಹಾ ಹಾ.